Hi friends, welcome back to my channel Maanvi vlogs. Japanandene mast time aanlekane atundu. Sepande log ge paadiji. So anchadu. Indu bayya balinu ಶಾಲೆಗೆ ಲೆತ್ತೊಂದು ಪೋಯರೆ ಪಿತಾಡ್ನೆ. ಸೊ ಇಂದು ದುಂಬದ ಸಾದಿ ಎತ್ತು ಇಂದು ಬೇತೆ ಸಾದಿ. ಸೊ ಫುಲ್ಲು ಬರ್ಸ ಬತ್ತದು ಪಚ್ಚೆ ಪಚ್ಚೆಂಡು ಗ್ರೀನರಿ ನಮ್ಮ ಹಳ್ಳಿ ವಾತಾವರಣದ ಪನೊಲಿ ತಿತ್ತು ತೋಡು ಎಂಜಿ ಎಲ್ಲಿಯ ಪುಣ್ಣಿ ಅಪ್ಪೆಗೆ ತೋಟ ಅಪ್ಪೆಗೆ ಕಂಡ ವಾ ತೂಯರ್ನ ಬಾರಿ ಖುಷಿ ಆಪುಂಡು. ನಮಕ್ ಹಳ್ಳಿ ಡಿತ್ತಿನಕ್ಲೆಗ್ ಇಂದು ಮಲ್ಲ ಸಂಗತಿ ಅತ್ತು. ಸೊ ಸಿಟಿ ತಕ್ಲೆಗ್ ಪನ್ನೆಂದು ಅಂಚಾದ್ ಪೋವೊಂದುಲ್ಲೆ ದುಂಬುದ ಸಾದಿನಿ ಕ್ಲೋಸ್ ಮಂತದೆರ್ ಗೇಟ್ ಅಲ್ಪ ಅಂಚ ಪೋಯರೆ ಆಪುಜಿ. ಇಂದು ಬೊಕೊಂಜಿ ಇಂದು ಎಂಕ್ ಜಾತ್ರೆ ಆಪುನ ಅಲ್ಪ ಈ ಸಾದಿಡೆ ಪೋಡು ಎಂಕಲ್ನ ಕಟ್ಟೆದ ಜಾತ್ರೆಗ್ ಪೋಪುನ. ಸೋತುಲೆ ಅಪ್ಪೆಗ್ ಕಂಡ ಇಂದು ಇಲ್ಲೆ ತೋಡು ಈತಿ ಎಲ್ಲೆ ಪುನಿ ಇಪ್ಪೆಗ್ ತೋಟ ಬಾರಿ ಜಾಗ್ರತೆ ಅವಡು ಪೋನಾಗ ಇಂದು ಇಂಚ ಮಾತ ಬಿಚ್ಚಿದ ಬೂರ್ಲು ಜೋಕ್ಲೆ ಬನ್ನಾಗ ಬಂಗ ಮಾತ್ರ ಸೊ ಬರ್ಪೆರ್ ಮೆಲಾನೆ. ಇನ್ನು ಮಲ್ಲ ಜಾಯ್ಕಾಯ್ದ ಮರ ತೋಜು ಬಯ್ಯ ದೊಂಬುಲ ಬೀಜ ಅಂತು ನಂಚ ಸಾರಿ ಹಾಕು ಅಂತುಂಡು ದೊಂಬು ಇಂಚ. ಸೊ ಪೋಂದುಲ್ಲ ಯಾನ ನೆಟ್ಟು ಬರಂದೆ ಟೈಮ್ ಮಸ್ತಾನು. ಸೊ ಯಾನ ಬತ್ತನಲು ಆ ಸಾದಿ ಬಂದಾಯ್ನಿಟ್ಟು ನೆಟ್ಟೆ ಬರೋಡು ಪೋಂದುಲ್ಲೆ. ಒಂದು ಹೊಸ ಸೇತುವೆ ಶಂಕ ಪರಾತ್ ಸೈಟ್ ಉಂಡು ಆ ಕಂಡ ಬಾರೆ ಪಾಡ್ನ ಕಂಡ ಅಂತ ಪನ್ಪೆರೇಕ್ ಜೋಡು ಪಾಡ್ದು ಕಾವಂದಾಕ ಮತ್ತ ಪೋಯರೆ ಇಜ್ಜೆ ಇಟ್ಟೆ ಅವರು ಬಾರೆ ಪಾಡ್ವೆರು ಯಾನ್ಲ ವೈಶುಲ ಪೋಂದುಲ್ಲೆ. ಇಂದು ಮುರಂದ ಸ್ಯಾಟರ್ಡೆ ಲಾಗು ಶೂಟ್ ಮಲ್ತನೆ ಪಾಡಿಜ್ಜಿ ಮಾತ್ರ ನಾನಲ್ಲ ಹಿಂಗೆ ಕಟ್ಟೆದ ಜಾತ್ರೆ ತಲ್ಪದ ಜಾತ್ರೆ ಕಂಡ ಜಾತ್ರೆದ ಮುಲೆಂಕಲ ಕಟ್ಟೆದ ಜಾತ್ರೆ ಆಪುಂಡು. ಲಾಸ್ಟ್ ಇಯರ್ ಪಾರ್ದೆನ್ ಸೊ ಇತ್ತೆ ಪಂತಿ ಬೈದನು. ಸೊ ಮಲ್ಲ ಕುಕ್ಕುದ ಮರ ಬಿಗ್ಗೆಸ್ಟ್. ಸೊ ಅಂಚ ಹಾಯ ಎಂಚ ಮೆಲ್ಲ ಪೋಪುನೇಂದ ಇಂದ ಅವಳಿಗೆ ನವಿಲಿತ್ತು ಅಂಚ ಮೆಲ್ಲ ವೀಡಿಯೋ ಮಂತ ಪೋಂದಿಲ್ಲ ಮಾತ್ರ ರಾಂಡು ಇಂದು ಅಂಗನವಾಡಿಗೆ ಪೋದು ಬತ್ತ ಇಂದುಲ ಎಂಕಲು ಹೊಸ ಸಾದಿ ಎಕ್ಕಡ ಬತ್ತನೆ ಇಟ್ಟತ್ತು ಇಂದು ಬೊಕೊಂಜಿ ಸಾದಿರಿ ಅಂಗನವಾಡಿದ ತಿರ್ತಡೆ ದುಂಬು ನೆಟ್ಟನೆ ಪೋಂತ ಇಂದು ಎಂಕಲ್ನ ಇದು ನೆಟ್ಟೆ ಸಾದಿತ್ತೇನೆ ದುಂಬು ಬಟ್ ನೆಟ್ಟೆ ಬರಗನ ವರ್ಷನೇ ಆಂಡು ಇಂಚ ವಯಸ್ಸು ಗೊತ್ತಿತ್ತಂದು ಸಾದಿ ಇಂಚ ಪನ್ನ ನೆಟ್ಟೆ ಪೋಯಕ್ಕ ಅಂದು ಅಲೆ ತೋಟ ಅದು ಗುಯಲಿತ್ತನಲೆ ತೀರ ಆಪುಜಿ ಅಂಚ ಅಲೆ ಪೊಡಿಯ. ಸೊ ಇಂದುಲ ತೋಟ ಗುಡ್ಡ ಎಂಚ ಮಾತ ತಿಕ್ಕುನು. ಸೊ ತೋಟ ಇತ್ತ ಇಟ್ಟು ಮತ್ತೆ ಮಸ್ತ್ ಇಲ್ಲ ಆತಂಡು ಐಟೆ ಮಾತ ಇನ್ನು ಮತ್ತೆ ಶೂಟ್ ಮಂತಿಜ್ಜಿ ಸಾಧ್ಯ ಆಯ್ತು ಇಟ್ಟೆ ಬಂದಪ್ಪ ಜೋಕ್ಲಿನ ಕೊನೋತ್ ಮಣ್ಣಾಗ ಆಯ್ತು.
ಇಂದು ದುಂಬುದ ಕಾಲದ ಓಡುದ ಎರಡು ತಟ್ಟಿಗೆ ಎಲ್ಲ ಉಪ್ಪುನತ ಸೊ ಇಂಕ ನಲ್ಪ ಎಂಕಲು ಎಂದು ತೂತುನಿ ತೋಜಾಯನಿ ఇంకా పొడిగేసం ఇంకా ಕುರಿಕಾಯೋಣ ಒಂದು ಮುಟ್ಟದ ಬಿಡ ಯಬ್ಬೋ ನಮ್ಮೂರಂಜಿ ಪಿರಾಂಜಂಡ ಬ್ರಹ್ಮನಿನ ಪಿರಾವ್ ಆಕೆ ಜಾರ್ಕತಿ ಕುಜಿಯವು ಓಕೆ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ನಂಗೆ ಲೈಕ್ ಮನ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಇಲ್ಲರೆ ರೀಚ್ ಬತ್ತನ ಅಂತ ಎಲ್ಲರೂ ಅಂಚ ಓಕೆ ಇದು ವಯಸ್ಸು ಮಂತಿನ ವಿಡಿಯೋ ಅಂಚೆ ಇಂಚೆ ಮಂತುಂಟದು ಅಂಚ ಓಕೆ ಬಾಯ್